ಸುರು ರಡಡ್ ಉನ್ಕ ಸುರು ಉನ್ಕನಾ ಹೋಯ್ತು ಎನ್ನ ಮೆಗ್ದೆ ಅತ್ತ ಆಲೆನ ಇಂಜಾಯ್ನಲ ಬೊಕ್ಕ ಬೊಕ್ಕ ಅಂದೆತ್ತು ತಿನ್ಪುನಲ್ಲ ತೋಷ್ಪಾಯಿ ಆಯ್ತು ಕೆ ಸೊಲ್ಮೆಲು ಮಾತೆರೆಗ್ಲಾ. ಯಾನ್ ತರೆಕ್ ಎಣ್ಣೆ ಬಾರ್ದಿನಿ. ತರೆಕ್ ಎಣ್ಣೆ ದಾಯಿ ಬಾರ್ದಿನಿ ಪಂಡ ತರೆಬೇನೆ ಜೋರು ತರೆಬೇನೆ ಟೆನ್ಷನ್ ಡತ್ತು. ರಾತ್ರೆ ಫುಲ್ ನಿದ್ರೆ ಬೂಜಿ ರಡ್ಡಡ್ಡು ಮೂವಿ ತೂಪುನು. ಕೋಡೆಲ ಅಂಚನೆ ಮೂಜರೆ ಗಂಟೆ ಮುಟ್ಟ ಮೂವಿ ತೂತೆ. ಕೋಡೆ ರಡ್ಡ್ ಕನ್ನಡ ತೂಯೆ, ದುಂಬುದ ದುಂಬುದ ಪರ್ಕಟ್ ಮೂವಿ. ನಿಕುಲು ಪಂಡ ತೆಲಿಪರ್ ಒಂಜಿ ಅವು ಹೋಮ್ ಪೇಜ್ ಬತ್ತುಂಡು ರಶ್ಮಿ ಇಂದ್. ಅಂಚ ತೂಕ ಕ್ಯೂರಿಯಾಸಿಟಿ ಅನ್ಯಾಲ್ನ ರಶ್ಮಿ ಅವು ರಶ್ಮಿ ದಾದ ಅಂದ್ ದುಂಬುದ ಶ್ರುತಿನ ಅವು ತೂಯೆ. ಬೊಕ್ಕ ಆಯ್ರ್ ದುಂಬೊಂಜಿ ಒವ್ವ ತೂತೆ, ಒವು ನೆನಪರ್ಪುಜಿ. ಅಂಚ ಬೊಕ್ಕ ಮುರಣಿ ಅಕ್ಷಯ್ ಕುಮಾರ್ನ ರಡ್ಡ್ ಹಿಂದಿ ತೂಯೆ. ಅಂಚ ಮೂವಿಯೇ ತೂವೊಂದು ಕುಲ್ಲುನು ನೈಟ್ ನಿದ್ರೆನೆ ಬರ್ಪುಜಿ. ಕೋಡೆ ಮೂಜಿ ಕಾಲ ಆತುಂಡು. ಮುರಣಿ ರಡ್ಡರೆನ ನಾಲ ದಾನ್ನ ಆತುಂಡು. ಅಂಚ ಡೇ ಫುಲ್ ತರೆಬೇನೆ. ದೀಪ ದೀಯರೆ ಎಂಕಲ್ನ ದೀಪ ದೀಪನ ಜನನ್ ತೋಷ್ಪಾವೆನ್. ದೀಪ ದೀಯರೆ ಆಯ್ಷನ್ನೇರು ದೀಪ ದೀಯರೆ ಆಯ್ಷನ್ನೇ ಆಯ್ಷನ್ನೆ ದೀಪ ದೀವೊಂದುಲ್ಲೆರ್. ಇಜ್ಜಿಂಡ ಏತಾಂಡ್ ಗಂಟೆ ಏತಾಂಡ್ ಚುನ್ನ? ಆಜಿ ಕಾಲ್. ಇಜ್ಜಿಂಡ ಯಜಮಾನ್ರು ದೀಪುನು ದೀಪ. ಇನಿ ಮುರಣಿಡ್ದಿಂಚ ಆಯ್ಷನ್ನೆ ಕಾಂಡಲ ಆಯ್ಷನ್ನೆನೆ ಬಯ್ಯಲ ಆರೆ. ಎನ್ನ ಪೂರ ಬೇಲೆ ಅದನ್ನ ಲೇಟ್ ಆಪುಂಡು. ಯಾನ್ ಎಣ್ಣೆಲ ಪಾರ್ದೆ ಇನಿ ಬೊಕಲ ಲೇಟ್ ಆಪುಂಡು. ಎನ್ನ ಪೂರ ಎನ್ನ ಪೂರ ಬೇಲೆ ಅದನ್ನ ಲೇಟ್ ಆಪುಂಡು. ಅಂಚ ಆಯ್ಷನ್ನೆನೆ ದೀಪುನು. ಯಜಮಾನ್ರೆ ಒವ್ವು ಆಂಡಲ ಅವು ದೀಪ ದೀಜಿಂಡಲ ದೇವರೆ ಕೈ ಮುಗಿಜಿಂಡಲ ಸಮಾಧಾನನೇ ಇಜ್ಜಿ ಅತೆ ಯಜಮಾನ್ರೆ? ಹಾಂ ಹಾಂ ಅದೇ ಹಾಂ ಬಾಲ್ದಿ ಹೊಡ್ದಿ ನೀರು ಹೋಯ್ಪಾರ. ಅದೇ ಪ್ಲವನೇಕೆ ಪಾಡ್ಲೆ ಪೈಪುಡು ಪಾಡು ಜಾರ ಮಡಿಪೇರೋಲ್ಲ ಅವ್ನು ದಕ್ಕಾದೀತನು ಮಡಿಪುದು. ಉಪ್ಪಡ್ನನ ಪಾಡೋಡು ಭರಣಿ ದುಂಬೆ ರೆಡಿ ಆತು. ಇಂದೇ ಈತ್ ಮಲ್ಲ ಡಬ್ಬಿಡು ಉಪ್ಪಡ್ಕ ಆವ ಎಂಜ ಪತ್ತಂದ್ ನೆಟ್ ಕಾಲ್ ಹಸಿಲೆ ಇಪ್ಪಂದ್. ಆ ಪೋಯಿ ಸಲ ಅತ್ತು ದುಂಬು ಸರ ಪುರಾಳ್ ಜಾತ್ರೆಗ್ ಮಲ್ಲ ಒಂಜಿ ಇಂದೆಟ್ ಆದ್ ಕುಡ ಇಲ್ಯ ರಡ್ಡ್ ಡಬ್ಬಡ್ ಪಾರ್ದಿತ್ತ. ಅವು ಜೋಕುಲ್ ಮುಲ್ಪ ಕುಕ್ಕು ಅಂದೆಕ್ ಪೆಜ್ಜರೆ ಕುಕ್ಕು ಕೊಯ್ಯರೆ ಬರ್ಪೆರ್. ಅಂಚ ಅಕುಲು ಒಂತೆ ಕೇಳ್ವೆರ್ ಬೋಡ ಪಂದ್. ಅಕ್ಲೆಗ್ ಒಂತೆ ಖರ್ಚಿಗ್ ಒಂತೆ ಎಕ್ಸ್ಪೆನ್ಸಸ್ ಚೂರು ತಿಕ್ಕಂಡ ಯಾವು. ಅಂಚ ಪೋಯಿ ಸಲ ಇತ್ತು ಪೋಯಿ ಸಲ ಅತ್ತ ದುಂಬು ಸಲ 150 ರೂಪಾಯಿ ದಾನ್ನ ಕೊರ್ದು ಕುಕ್ಕುದು ತೊಂದಿನಿ. ಅಂಚ ಎಂಕುಲೆ ಉಪ್ಪಡು ಪಾರ್ದಿನಿ ಪೊಳಲಿ ಜಾತ್ರೆಗ್. ಉಪ್ಪಡು ಎಂಕಲ್ನಲ್ಲಿ ಇತ್ತು ಕ್ಯಾಟ್ರಿಂಗ್ ವ್ಯವಸ್ಥೆ ಕಳ್ದು ಉಪ್ಪಡು ಬೊಡ್ಚಿ ಬಂತೀನಿ. ಅಂಚ ತಿಂದಿನಕುಲು ತಿಂದಿನಕುಲು ಪೂರ ಉಪ್ಪಡು ಸೋಕುಡು ಮಾತ ಒಂಜಿ ಇತುತ್ ಮಲ್ಲ ಡಬ್ಬಿ ಇಂಚಿನ ಇತುತ್ ಮಲ್ಲ ಡಬ್ಬಿಲೆನ್ ಪೂರ ಇತುತ್ ಮಲ್ಲ ಡಬ್ಬಿಲೆಡ್ ಪೂರ ಉಪ್ಪಡು ಪಟಂ ಪೋತೆರ್. ಅಂಚ ಕೊನ ಕೊನದ ಸಾಧಾರಣ ಉಪ್ಪಡು ಮುಗಿದಿತ್ತು. ಅಂಚ ಎನ್ನ ಇಂಚಿನ ಡಬ್ಬಿಲ್ಲ ಸುಮಾರು ಖಾಲಿ ಆದಿತ್ತು ಖಾಲಿ ಆದಿತ್ತು. ಈ ಸಲ ತಾವಂದು ಈ ಸಲ ಹೂವು ಜೋಕುಲ್ ಕೊರ್ನತ್ತು ಮೇರು ಅಂಗಡಿ ಹಿಡ್ದು ಕ್ರಯಗ್ ತಂದಿನ ಕುಕ್ಕವು ಐಟ್ ಸಾಧಾರಣ ಒಂತೆ ಚುನ್ನೆ ತಲ್ಲಿ ಬಾರ್ದೆ ತಲ್ಲಿ ಬಾರ್ದೆ. ಬೊಕ ಬೊಕ ನನ್ನ ಒರಿನ ವಾ ಬೆಗರು ನಾಟಿಲ್ಲ ಕೋಣೆಡು ನನ್ನ ಒರಿನ ಅಂತ ಉಪ್ಪಾಡು ಒಂದು ತಲ್ಲಿದ ಉಪ್ಪು ಶೋಕಾತು ಇನ್ನಿತ ಕಮೆಂಟ್ ಮಲ್ಪೊಡ್ಚಿ ಮುರಾಣಿ ನಕ್ಕದು ಯಾವ ಜೈರೆ ಗಾಯಿನ ಅಂದ್ ಅವು ಅವುಲ್ಲ ಮಸ್ತ್ ತಿಂದಿತ್ತು ಅಂಚೆ ಬೊಕಂದು ಉಪ್ಪು ತಲ್ಲಿ ಒಂಚೂರು ಉಪ್ಪು ಚಪ್ಪೇನೆ ಉಂಡು ಉಪ್ಪು ಕಡಕ್ ಪಾಡು ಓ ಓ ಒರಿದೀನಿ ನನ್ನ ಉಪ್ಪಾಡು ಪಾಡ್ದ ಉಪ್ಪಾಡು ಪಾಡ್ನಾಡ್ದು ಸುರು ರಡಾಡ್ ಉಣ್ಕ ಸುರು ಉಣ್ಕನಾ ಒಯ್ಕಲ ಸುರೂಕು ರಡಾಡ್ ಉಣುಕ ಯಾನ್ ಲೇಟ್ ಬಾರ್ದಿತ್ತು ಈತೊಂಚೂರು ಕುಕ್ಕು ಇಪ್ಪುನು ಇಂದೆ ಕಾತ್ ಮಲ್ಲ ಡಬ್ಬಿ ಹೊತ್ತೊಂಬ ಇದೆ ಕುಕ್ಕು ಪೂರ ನೀರಾತು ಆ ಕುಕ್ಕು ನೀರಾತಿನ ಉಪ್ಪು ಪೂರ ನೀರಾತು ಕಿಚನ್ದಲ್ಲಿ ಅವಸ್ಥೆನಾ ದೇವರೇ. ಹೋಯಾ ಉಂಕಣ ಬಡಾಪುಡ. ಎಂಗ್ ಬಡಾಪುಂದ ಬಡ ಮಧ್ಯಾಹ್ನ ಉಂತಿನ ಸರಿ ಆಗ್ತದೆ ಜಿಂದು ಹೆಂಚಿನವು ಅಲ್ಲೇ ಅಲ್ಲೇ ಬಟರ್ ಮಿಲ್ಕ್ ಬಟರ್ ಮಿಲ್ಕ್. ಬಟರ್ ಮಿಲ್ಕ್ ಪಾರ್ದು ಮನಸ್ಸು ಮಾಡಿ ಇಂದ ತಿನ್ನೋಡ್ಚಿ ಬಂಜಿ ಬೇನಾವು. ಉಪ್ಪಡು ಪಾರ್ದಾಂಡ್ ಈ ಉಪ್ಪಡ್ದ ರೆಸಿಪಿನ ಉಪ್ಪಡ್ ಈ ಉಪ್ಪಡ್ದ ರೆಸಿಪಿನ ಕುಕಿಂಗ್ ಚಾನಲ್ ತೂಲೆ that ಉಪ್ಪಾಡ್ ಜಿಂಜಾವ್ನ ಮಾತ್ರ ಈ ತಾಂಡ್. ಇಂದು ಎಂಗಲ್ನ ಹೋಟೆಲ್ ದೊತೊನ್ನ ಉಪ್ಪಾಡ್ದ ಡಬ್ಬ can ಇಂದು ಈ ರೂಪ ದುಂಬು ಸೂಪರ್ ಉಪ್ಪಾಡ್ದ ತೊನ್ನಂತಾರ ಸೂಪರ್ ಆತ ದುಂಬು ಹಾ ಇತ್ತೊಂದು ರೂಪನ ಇಂದು 5 ಕೆಜಿದ ಡಬ್ಬಿ ಉಪ್ಪಾಡ್ದ ಖಾಲಿ ಹಾಕಿನ ಡಬ್ಬ ಇತ್ತು ರವಿನ ಪಾಪ ಇದೆ ಇಂದೇಟಿ ಏತಾವಿಯೇ ಈತು ಮಲ್ಲ ಡಬ್ಬ ಬೋಡ ಪಾಡ್ದ ಉಪ್ಪಡಿ ಏಪಲ ಎಲ್ಯ ಡಬ್ಬಡ್ ಜಿಂಜಾಯರ ಬಲ್ಲಿ ದಾಯ ಪಂಡ ಐತ ನೀರು ಅರಿದು ಪೋಪು ಐತ ಗ್ಯಾಪ್ ಉಪ್ಪೋಡು ಗಂಜಿ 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 ಬಿಡ್ತೀನಿ ಎಂದು ಉಪ್ಪು ಪೂರ ಉಪ್ಪು ಖಾರ ಪೂರ ಅಂದೆ ಉಪ್ಪು ಖಾರ ಗಂಜಿ ಉಂಡು ಉಪ್ಪು ಎಕ್ಕಡ ಅಂಚೆ ಬಾಯಿ ಬೇಕು ಪೂರ ಪೂರ್ದ ಹೆಂಗೆ ಗಂಜಿ ನೋಡಿಯಾ ಸರಿ ಆಗ್ತದಾ ಉಪ್ಪು ಖಾರ ಪೂರ ಗಂಜಿ ಎಂಚಿನೆ ಗಂಜಿ ಗಂಜಿ ಬೊಕ ನಿಜ ಆಗ್ತದೆ ಬಡ ಉಪ್ಪಡ್ದು ಗಂಜಿ ಉಂಡು ಕುಳ್ಳು ಎಲ್ಲ ಇದು ಆಯ್ತಾ ಆತೇನ ಅವಿತ್ತೆ ಕಜಿಪುಡು ಸಮ ಉನ್ಪುಜೆರತ ಚಟ್ನಿ ಸಾರು ಪೂರ ಚೂರು ಚೂರು ಉನ್ಪೇರು ಬಡಾಪು ಎಬ್ಬ ಕಾಲು ಹಸಿಲ ಫ್ರಿಜ್ಜಿ 5 ಕೆಜಿ ಉಪ್ಪಟ್ಟು ಅರ್ಧ ಕೆಜಿ ಅರ್ಧ ಕೆಜಿ ಅತ್ತ ಸರಿ 4.5 ಕೆಜಿ ಇತ್ತು ಉಪ್ಪಾಡು ಜಾಸ್ತಿ ತಿನ್ನೋಡ್ಚಿ ಮಾರ ಹೀಟ್ ಹಾಕೊಂಡು ಈ ವೆದರ್ದು. ರಶ್ಮಿ ಸ್ಪೆಷಲ್ ಉಪ್ಪಡು ರೆಡಿ ಆಂಡ್ ಆ ಪೊಯ್ಸಲ ಉಪ್ಪಡು ತೊಷ್ಪದೆ ಉಪ್ಪಡು ಮಲ್ಪುನ ತೊಷ್ಪದೆ ಉಪ್ಪಡು ಜಿಂಜಾವನಲ್ಲ ಡಬ್ಬಿಡ್ ಜಿಂಜಾಯಿನಲ್ಲ ಬೊಕ್ಕ ಬೊಕ್ಕ ಅಂದೆತ್ತು ತಿನ್ಪುನಲ್ಲ ತೋಷ್ಪಾಯಿ ಆಯ್ತು ಕೆಲವರು ಕಮೆಂಟ್ ಮಲ್ತಿತ್ತೇವೆ ಉಪ್ಪಡ್ದ ರೆಸಿಪಿ ಪಾಡ್ಲೆ ಕುಕ್ಕು ತಿಕ್ಕಂಡ ಪಾಡುವೆ ಬಂದಿತ್ತೆ ಆಯ್ತಕ್ಕ ಲಾಕ್ಡೌನ್ ಪೂರ ಅಂಡ್ ಯಾನು ವಿಡಿಯೋ ಸ್ಟಾಪ್ ಮಾಡುತ್ತೆ ಕೆಲವು ಪೂರ ಅಂಡ್ ವಿಡಿಯೋ ಸ್ಟಾಪ್ ಮಾಡುತ್ತೆ ಇತ್ತ ವಿಡಿಯೋ ಪಾಡಿಯ ಕುಕ್ಕುದ ತೂಪಿನ ಕುತೂಲೆ ಆಮೇಲೆ ಗಂಜಿ ಮಾಡಿದಾವ ಬರ್ತೆ. ಒಂಜಿ ಲೆಕ್ಕ ಆಂಡ ಅವಸ್ಥೆ ಕಿಚನ್ ಬೆಳ್ಳುಳ್ಳಿದ ಚೋಲಿಲ ಮೂಲ. ಪೋಂಡು ಇನಿತ ದಿನ ಪೋಂಡು ದೇವೆರೆ ನನ್ನ ದೇವೆರೆ ಎತ್ತಾಂಡ ಎಲ್ಲದ ಎನ್ನೊಂಜಿ ಅಜ್ಜಿನ ರಾತ್ರಿ ಅಂದುವೇ ಡೈಲಾಗ್ ಏಪ್ಪಲ ಇನಿತೊಂಜಿ ದಿನ ಆಂಡು ದೇವೆರೆ ಪಂಡುದು ಅಂಚ. ಸಿಂಬಾ. ಮಿತ್ತು ಬಾಡ ಸಿಂಬಾಡ ದಿನದ ಕಾಂಡೆ ನಿನ್ನ. ನಿಗುಲು ಇತ್ತೇನೆ ಪುತರ್ ಪನೋಡ್ಚಿ. ಎಡ್ಡೆ. ಇಜಿಂದ ಇಜಿನ ಎಂಕ್ಲೆಗ್ ಇತ್ತೆ ಓಡೆ ಮಾತ ಪೋಯರೆ ಇತ್ತುಂಡು. ಮುರಣಿ ಶನಿವಾರ ಮೆಗ್ದಿನಿಲ್ಲಡೆ ಪೋತು ಅವಳು ಅಜ್ಜನ ಕೋಲ ಒಂದುಂಡು 29 ತಾರೀಕು ಮುಟ್ಟ ಪರಕೆದ ಕೋಲ ಆಪುಂಡು. ಮುರಣಿ ಏಪ ಎಂಕುಲು ಏಪ ಬೈದಿನಿಯಾ? ನಮ್ಮ ನಮ್ಮ ಮುರಣಿ ಆಯ್ತಾರ. 15ಕ್ಕೆ ಬೈದ. 15ಕ್ಕ? ಹಾಂ, 14ಕ್ಕೆ ಶುರು ಆಯ್ನ 29 ಮುಟ್ಟ ಆತು ಪರಕೆದ ಕೋಲ ಇತ್ತುಂಡು. ಬೊಕ ಕೂಡ ಕೋಡೆ ಬಂಟ್ವಾಳದ ತೇರು. ಎಲ್ಲಂಜಿ ಶನಿವಾರ ಮುಟ್ಟ ಬಂಟ್ವಾಳಡ್ ಸಂತೆ ಉಪ್ಪುಂಡು. ತೇರು ಕೋಡೆ ಬಾರಿ ಗೌಜಿ. ಎಂಕ್ ಪೋಯರೆಜ್ಜಿಂದು ಬೇಜಾರತ್ತು. ಪೋಯರ್ಯಾನ್ ಈ ತೋರ್ಸೋಡ್ಲ ಪೋತೆ ಬರ್ಪಿ ಒಡ್ಸಲ ಪೋವೆ ಪೋತುನೊಂಜಿ ವೀಡಿಯೋ ಮಲ್ತುದ್ವೆತ ನಿಕುಲು ತೂತುವರತ ಬಂದ ಆಪುನ ಆತೆ ಪೋಪುನ ದಾಲ ಆಸೆ ಅತ್ತು. ಅವಳು ಮೆಗ್ದಿನಿಲ್ಲಡು ಅಜ್ಜನ ಕೋಲ ಬಾರಿ ಪೊರ್ಲು. ಅಜ್ಜೆ ಅಜ್ಜನ ಕೋಲ ಅದ ಅಜ್ಜೆ ಅಕಲ್ ಇಲ್ಲಾಡು ಬತ್ತು ಇಲ್ಲಾಡು ಜಾಲ್ಡ್ ಅಗೇಲು ಬೊಕ್ಕ ಅಗೇಲು ಪರಕೆ ಬನ್ನಕುಲು ಪೂರ ತಡುಪೆಡ್ ಅಗೇಲ್ ಕಂತ ಕೊರ್ರೆ. ಅಜ್ಜೆ ಇಂಚೆನೆ ಮುಟ್ಟದ ಬಾಕಿಲ್ಡ್ ಅಗೇಲ್ ಸ್ವೀಕಾರ ಮನ್ಪುನ ಪೂರ ಬಾರಿ ಸೋಕು ತುಯ್ಯರೆ. ಅವು ಪೂರ ಈ ಸಲ ಕವರ್ ಮನ್ಪೊಡು ಬಂದು ಎನ್ನೊಂದು ಇತ್ತೆ ಓಲ ಆಯ್ಚಿ. ಆಲ್ ಬಾರಿ ಬಿಸಿ ಬಾರಿ ಬಿಸಿ ಮೆಗ್ದಿ ಅಲೆ ಗೊತ್ತೇ ಜಾಂ ಬರ್ಪುಜಿ ಪಂದ್. ಯಾನ್ ಶನಿವಾರದಾನಿ ಬಯ್ಯಾನಗ ಮೆಸೇಜ್ ಪಾಡ್ನೆಲೆ ಬರ್ಪುಜಿ ಎಂಕುಲು ಪಂಡ ಪೋಲಿ ಎಂಕ್ ಆಯುಷಗು ಪೋಲಿ ಇಂಬೆರೆಗ್ ಜಾಲಗ್ಲ ಪೋಯರೆ ಬಲ್ಲಿ ಅಜ್ಜೆ ಬರ್ಪುಂಡು ಜಾಲಗ್ ಅಂಚ ಜಾಲ ಜಪ್ಪೆರೆ ಬಲ್ಲಿ ಇಂಬೆರ್ ಅಂಚ ಇಜಂಡ ಪೋತೊಲಿ. ಓಕೆ ನಮ್ಮಂತ ಉಲಾಯಿ ಪಾತೆರ್ಗ ಯಾನ್ ಕುಲ್ಲಂದಿನ ಎಟ್ಲಾಂಡ್ ನಮ್ಮಂತ ಮುಲ್ ಪಾತೆರ್ಗ ಎಂಗೊಂಚೂರು ಪಾತೆರ ಇತ್ತನು. ಫ್ಯಾನ್ ಜೋರ್ದಿ ನಾನು ಪಾತೆರ್ನ ಕೇನವು. ಹಾಂ, ಪಾತೆರ್ರೆ ದಾದ ಪಂಡ ಯಾನ್ ಸುಮಾರು ಸರ್ತಿ ನೇರ್ ದುಂಬೆ ಯಾನ್ ಪನೊಡು ಒಂದೊಂಜಿ ವೀಡಿಯೋ ಮಲ್ಪೊಡು ಪಂದ್ ಎನ್ನೊಂದಿತ್ತೆ ಎಬೌಟ್ my sister. ಎನ್ನ ಮೆಗ್ದಿನ ಬಗ್ಗೆ ಒಂಚೂರು ಪಾತೆರ್ಗ ಪಂದ್. ಆಲೆನ್ನ ಮೆಗ್ದಿ ಅತ್ತು ಎನ್ನ ಮೆಗ್ದಿ ಅತ್ತ ಆಲೆನ ಅಪ್ಪೆ ಆಲೆನ ಅಮ್ಮ ಎನ್ನ ಮೆಗ್ದಿ ಎನ್ನ ಅಮ್ಮ ಪೂರ ಸೈ ಪೂರ ಎಂದೆಟ್ಟು ಪೂರ ಆ್ಯಂಗಲ್ಡ್ ತೂಪುನಳ್ಳ ಅಲ್ಲೆನ್ನ ಅಮ್ಮ. ಏತ್ ಸಪೋರ್ಟಿವ್ ಏತ್ ದಾದ ಪನ್ಪುನು ಸಪೋರ್ಟ್ ಆವಡ್ ಮೋಕೆ ಆವಡ್. ಯಾನ್ ಒವ್ವುಲ ಪನ್ಪುನ ಅಲ್ಡ ಎಂಕ್ ಒವ್ವು ಆಂಡಲ ಎಂಕ್ ದಾದ ಆಂಡಲ ರಪಕ್ಕ ಅಗತ್ಯ ಇತ್ತಿನ ಎಂಕ್ ನೆನಪಾಪುನಲ್ನ ಅಲ್ಡನೆ ಸುರು ಪನ್ಪುನು. ಒವ್ವೇ ಬೇಜಾರು ಬೇನೆ ಖುಷಿ ಪೂರಲ. ಬೊಕ್ಕ ದಾದ ಪಂಡ ಬೇಜಾರುಡ್ ಇತ್ತೆಡ ಬುಲಿಪೆರೆ ಸ್ಟಾರ್ಟ್ ಮಂತೆಡ ಎನ್ನ ಒಂಜಿ ಟಿಯರ್ಸ್ ಜತ್ತುಂಡ ಅವು ಸೆಕೆಂಡ್ the tears ಜಪ್ಪುನೆಡ್ದುಂಬ ಆಲೆನ ತೆಲಿಪದಾಪುಂಡು. ಅಂಚ ರಿಲೇಷನ್ ಎಂಕಲ್ನ ಐಕೆ ಪನ್ಪುಂಡು. ಬೊಕ್ಕ ಕೆಲವು ವಿಷಯಡ್ ಎನ್ನ ತಪ್ಪಿತ್ತುಂಡಲ ಹೊರಗೆ ಎನ್ನ ಸಪೋರ್ಟ್ ಮನ್ಪುವಲ್ ಬೊಕ್ಕ ರಡ್ಡ್ ನೆರ್ಪಲ್ ಅವೇ ಸೇಮ್ ಎನ್ನ ಅಮ್ಮನೆ ಅಲ್ ನೆರ್ರಲ ನೆರ್ಪಲ್ ಸಪೋರ್ಟ್ಲ ಮನ್ಪುವಲ್ ಬುದ್ಧಿಲ ಪನ್ಪಲ್. ಎಂಕ್ ಏತೋ ಸಲ ಅಮ್ಮ ಪನೊಂತೆರ್ ಚೂರ್ಲ ಬುದ್ಧಿ ಇಜ್ಜಿ ನಿಕ್ಕ್ ಎನರ್ದ್ ಏತೋ ಅಲ್ಲ ಮೈಂಡ್ ಮೆಚೂರ್ ಅಲ್ ಏತೋ ಎಂಕ್ ಬುದ್ಧಿ ಪನ್ಪಲ್. ದಾದ ಪನ್ಪುನು ಬೊಕ ಅಂಚ ಅಂಚ ಆಲೆನ ಮೆಗ್ದಿ ಅತ್ತ ಆಲೆನ ಅಮ್ಮ ಅಂದೆ ಅಮ್ಮ ಪನ್ಪೆ ಅಂಚನೆ ಅಲೆಗ್ ಯಾನ್ ಆಲ್ ಅಂಚನೆ ಅನ್ವಲ್ ಅಕ್ಕ ಅತ್ತ್ ಅಮ್ಮ ಪಂದ್. ಬೊಕ ಇಜಿಂಡಲ ಅಂದ್ಗೆ ಏಪಲ ಅಕ್ಕನಕುಲು ಸೆಕೆಂಡ್ದ ಅಮ್ಮಗೆ ಇಜ್ಜಿಂಡಲ ಅಂಚನೆ ಅಲೆಗ್ಲ ಯಾನ್ ಒಂಜಿ ಅಪ್ಪೆ ಆಲ್ ಎಂಕ್ ಅಪ್ಪೆ ಅಲೆಗ್ ಯಾನ್ ಅಪ್ಪೆ ಅಂಚಿನ ರಿಲೇಷನ್ ಎಂಕಲ್ನ. ಬೊಕ್ಕ ದಾದ ಪನ್ಪುನು ಬೊಕ್ಕ ಅಲೆಗ್ ತಿಕ್ದಿನ ಫ್ಯಾಮಿಲಿಲ ಮಸ್ತ್ ಎಡ್ಡೆ ಅಲೆನ್ ಮಗಲೆರ್ದೆಚ್ಚ ತೂಪುನ ಮಾಮಿ ಮೆಗ್ದಿರ್ದೆಚ್ಚ ತೂಪುನ ಮೈತಿ ದಿನಕುಲು ಅಲೆಗಲ್ನ ಅಪ್ಪೆಲ್ಲದನೆ ನೆನಪಾವಂದ ಅಂಚಿನ ಮಾಮಿ ಇಲ್ಲ ನಿಕುಲು ತೂದಿಪ್ಪಾರು ಸುಮಾರು ವೀಡಿಯೋಡು ನಾನು ಕೂಡ ಪಣ್ಣಡ ಪುಗರ್ಲ ಕಾಪುನ್ ಬೊಡ್ಚಿ ಪನ್ಪೂಜಿಯಾನು ಬೊಕದಾದ ಅಂಚ ಅಂಚ ಎಂಕ್ ಮುರಣಿ ಅಲ್ಲ ಮ್ಯಾಟ್ರ್ ಗೊಂಜಿ ಪಂಡನ್ ಕೋಡದ ವೀಡಿಯೋಡು ಅಂಚೆ ಅನಂತ ಅಪ್ಸೆಟ್ ಆದಿತ್ತೆ ಬೊಕ ನೆಗೆಟಿವ್ ಕಮೆಂಟ್ನು ಬೇಜಾರ್ ಮನ್ಪೊಡ್ಚಿಂದು ಮಾತ ಕಮೆಂಟ್ ಪಾಡ್ಯಾರು ನಿಕ್ಕಲ್ನ ಈತ ಸಪೋರ್ಟ್ ಉಪ್ಪುನಂಗೆ ಆ ನೆಗೆಟಿವ್ ಕಮೆಂಟ್ ಬೇಜಾರ್ಲ ಮನ್ಪುಜಿ ಆ ನೆಗೆಟಿವ್ ಕಮೆಂಟ್ ಗೆನ್ಪುನ್ಲ ಇಜ್ಜಿ ಯಾ ನಾವೇನು ಆಡೆಗೆ ಇಗ್ನೋರ್ ಮನ್ಪೆ ಅತ್ತನಕ್ಲೇನು ಬ್ಲಾಕೆ ಮಂತು ಬುಡ್ಪೆ ಆತೆ ಬೊಕ ಯಾನು ನೆಗೆಟಿವ್ ಕಮೆಂಟ್ಗೆ ಪೋಡಿದು ಎನ್ನ ವ್ಲಾಗ್ ಚೇಂಜ್ಲ ಮನ್ಪುಜಿಯಾನು ಬೊಕ್ಕ ದಾದ ಮನ್ಪುನು ವ್ಲಾಗ್ ಮಲ್ಪಂದೆಲ್ಲ ಕುಲ್ಲುಜಿ ಬೇಜಾರ್ಲ ಮನ್ಪುಜಿ ಅವು ಅಂಚ ಬೇಜಾರು ಮಂತನಕ್ಲೆ ಬೊಕ್ಕಲ ಅಂದಾಕ್ನು ಎಂಕ್ಲೇಡ್ದಿ ಮೇರೆ ಬೇಜಾರಾಯರ ತಾಮ್ ಬಟ್ ಎನ್ನ ಬೇಜಾರಾಯಿನ ರೀಸನ್ನೇ ಬೇತವೆ ನೆಗೆಟಿವ್ ಕಮೆಂಟ್ ಆತೆನ ಲವ್ಲಿ ವೀವರ್ಸ್ ಎನ್ನ ಇಷ್ಟದ ವೀವರ್ಸ್ ಎಂಕ್ ಅಂಚ ಪಂಡೇರು ಅವೆಂಕ್ ಬಾರಿ ಬೇಜಾರಾದಿತ್ತು ನೆಗೆಟಿವ್ ಕಮೆಂಟ್ ಆತ್ತವು ಮಲ್ಲ ಲಾಜಿಕ್ ಪಾತಿರಿಯರ್ ಲೈಫ್ದ ಅವು ಬೇತೇರೆಗ್ಲ ಪಂತುನಾಳ ಮಲ್ಲೆ ಜನ ಮೆಗ್ದಿನ ಇನ್ಕ್ಲೂಡ್ ಮಂತೇರು ಅವು ಎಂಕ್ ಮಸ್ತ್ ಬೇಜಾರು ನಾಲೆನ ಲೈಫ್ ಎನ್ನ ಮೆಗ್ದಿನ ಲೈಫ್ ಅಲ್ ದಾದ ಪನ್ಪುನು ಅಲೆಗ್ ದಾದಂದು ಪನ್ಪುನು ಯಾನ್ ಇತ್ತೆ ನಿಕುಲು ತೂದಿಪ್ಪಾರು ಮುರಣಿ ಬಿಗ್ ಬಜಾರ್ ಪೋನಾಗ ಲಂಚನೆ ಪೂರ ಎಂಕ್ ಪತೊಂಬರ್ಪ ಅಂಚೆನೆ ಅಲ್ ಅಲೆಗುಂದು ಅಲೆಗುಂದು ದಾಲ ಅಲ್ಂದೆಕ್ ಪರ್ಚೇಸ್ಗ್ ಪೋಯಲ್ಡ ಅಲೆಗ್ ಸುರು ನೆನಪಾಪುನಿ ಎನ್ನ ಎಂಕ್ ದಾಲ ಪತೊಂಬರ್ಪಲೆ ದಾದ ಪಂಡ ಫಸ್ಟ್ ಅಕುಲು ಮದ್ಮೆ ಆಯಿನ ಫಸ್ಟ್ ತಿರ್ಗೆರ ಪೋನಾಗಲ ಎಂಕ್ ರಾಶಿ ಪತೊಂಬೈದಲ್ ಅಂಚಿನೆನ್ನ ಮೆಗ್ದಿ ಅಪಗ ಎನ್ನ ಆಯುಷ್ ಎಲ್ಯ ಒರ್ಂಬ ತಿಂಗೊಲ್ದ ಬಾಲೆ ಆಯಗ್ಲ ಅಂಚೆನೆ ಪೂರ ಪತೊಂಬೈದಲ್ ಮಗಕ್ ಮಗಕ್ ಪಂದ್ ಅಂಚ ಅಂಚ ಆಲೆನ್ನ ಮೆಗ್ದೆತ್ತು ಎನ್ನ ಅಪ್ಪೆಂದು ಪನ್ಪೆ ಯಾನ್ ಓವೇನ್ಲ ಅಲೆಡ ಶೇರ್ ಮನ್ಪೆ ಅಲ್ಲ ಬಗ್ಗೆ ಎಂಕ್ ಮಸ್ತ್ ವರಿ ಆಪುನು ಓಲ ಓಕೆ ಯಾನಿತ್ತೆ ಫುಲ್ ಫ್ರೀಲಾತೆ ಫುಲ್ ದಾದ ಪನ್ಪುನು ಫುಲ್ ರಿಲ್ಯಾಕ್ಸ್ಲ ಉಲ್ಲೆ ಹಾಯ್ ಪನ್ಪುನಕುಲು ಪೂರ ನನ ಹಾಯ್ ಪನ್ಲೆ ಬೊಕ heart touching comment lovely comments ಪಾಡ್ನಕುಲು ಪೂರ ಪಾಡ ಸುರು ಮನ್ಪುಲೆ ನಿಕಲ್ನ ಕಮೆಂಟ್ಸ್ ಯಾನ್ ಓದರೆ ಸುರು ಮನ್ಪುವೆ ನನ ಎಂಕ್ಲ ದಾದನ ಎನ್ನ ವ್ಲಾಗ್ ಮಿಸ್ಸಿಂಗ್ ಮಿಸ್ಸಿಂಗ್ ಆಪುಂಡು ನಿಕ್ಲೆ ಹಾಯ್ ಪನ್ನಂದಿನ ನಿಕಲ್ನ ಕಮೆಂಟ್ಸ್ ಓದಂದಿನ ಅಂಚ ಇತ್ತೆ ಕುಡ ನಾಡ್ರೆ ಪೋಂಡ ಮಸ್ತ್ ಬ್ಯಾಕ್ ಬ್ಯಾಕ್ ಇಪ್ಪು ತೂಕ ನೆನಪಾಂಡ ಕೆಲವು ಪೂರ ಪನ್ಪೆ ಬೊಕ ಇಜ್ಜಿಂಡ ನನಗೆ ಫ್ರೆಶ್ ಆದ್ ರಿಫ್ರೆಶ್ ಆದ್ ಪೊಸ ಪೊಸತ್ ಲವ್ಲಿ ಲವ್ಲಿ ಹಾರ್ಟ್ ಟಚಿಂಗ್ ಕಮೆಂಟ್ಸ್ ಪಾಡ್ಲೆ ನಿಕಲ್ನ ಕಮೆಂಟ್ಸ್ ಓದರೆ ಸ್ಟಾರ್ಟ್ ಮನ್ಪುವೆ ಬೊಕ ಕುಕಿಂಗ್ ಚಾನಲ್ ವಿಸಿಟ್ ಮನ್ಪಂದ್ ಒರ ವಿಸಿಟ್ ಮನ್ಪ್ಲೆ ಮನ್ಪ್ಲೆ ನಿಕಲ್ನ ಸಪೋರ್ಟು ಮೋಕೆ ನೆಂಕ್ ಇಂದೆ ಟೆನ್ಷನ್ ನಿಕಲ್ನ ಸಪೋರ್ಟ್ ಮೋಕೆ ಕೊರೊಂದುಲ್ಲಾರ ಅಂಚೆನ ಇಟ್ಲ ಕೊರ್ಲೆ ಎಂಕಲ ಅಪಗ ಪೊಸ ಪೊಸ ರೆಸಿಪಿ ಮನ್ಪೆರೆ ಪೊಸ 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 ಪೂರ ಐಟಮ್ಸ್ ಮನ್ಪೆರೆ ಪೂರ ಎಂಕಲ ದಾಪುಂಡು ದಾದ ಪನ್ಪುನು ಉತ್ಸಾಹ ಬರ್ಪುಂಡು ಅಪಗ ಎಂಕಲ ಡೈಲಿ ಪಾಡ್ಗಂದ ಆಪುಂಡು ಐತೆ ಬಂಗಾಂಡಲ ಇಜ್ಜಿಂಡ ಸೈಯಡಂಚ ಐಕ್ದಲ ವ್ಯೂಸ್ ಇಜ್ಜಾತ ಏರ್ಲ ತೂಪು ಜೇರತ ಪಂದ್ ಆಪುಂಡು ಓಕೆ ನನ ತೂಕದಾದ ಬಂದು ಒಂಜ ಕಂಟಿನ್ಯೂ ಮನ್ಪುಗ ಕಾಂಡೆಗ್ ಇಜ್ಜಿಂಡ ಐಡೆಗ್ ಮುಗಿಪುಗ ಓಕೆ ಮಾತೆರ್ಲ ಖುಷಿ ಟಿಪ್ಪುಲೆ ಬಿಂದಾಸ್ ಉಪ್ಪುಲೆ ಹೆಲ್ದಿ ಆದಿಪ್ಪುಲೆ ಟೇಕ್ ಕೇರ್ ಬಾಯ್ ಬಾಯ್.